ಎಣ್ಣೆ ರೆಡಿ ಅನ್ ಗೈಸ್. ಇಂಚ ಕಲ್ಲರ್ ತುಲಿ ನಮ್ಮ ಪನ್ನೀರ್ ಗುಲಾಬಿ ಪಾಡ್ಬತ್ತೆ. ಇಂಚ ಕಲ್ಲರ್ ರೆಡಿ ಆತಂತಲಿ, ಒಂಥರ ಘಮ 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 ಅಂದು ಪರಿಮಳ ಬರ್ಪುಂಡು ತುಲಿ. ಇತ್ತೆ ಹೆಚ್ಚಿನಕ್ಲೆಗ್ ಎಂಕ್ ನೈಟ್ ನಿದ್ರೆ ಬೂರುಜಿ, ಪೂರ ಪನೊಂದು ಇಪ್ಪೆರತೆ ಇಲ್ಲ. ಇಂಚ ಮಲ್ಪಲೆ, ರೆಡಿ ಮಲ್ತದು ಡೈಲಿ ಪಾಡ್ಲೆ. ದಾಲ ಎಫೆಕ್ಟ್ ಇಜ್ಜಿ. ಕುಜಲ್ಲ ನೈಸ್ ಉಂತುಂಡು, ಕಪ್ಪು ಉಂತುಂಡು. ಅಂಚನೆ ಕುಜಲ್ ತಾಳ್ನಲ ಕಡಿಮೆ ಆಪುಂಡು. ನಮಸ್ತೆ ಗೈಸ್, ಡಲ್ ದಿಂಜಿನ ಸೊಲ್ಮೆಲು. ಗೈಸ್, ನಿಕ್ಲು ಪೂರ ಎಂಚ ಉಲ್ಲರು? ಅಪ್ಪು ತುಳು LOX kitchen LOX ನಿಕ್ಲ ಸ್ವಾಗತ ಮಲ್ತೊಂದು ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಲ್ಪ. ಗೈಸ್, ಇನ್ನಿತ್ತ ವಿಡಿಯೋ ದಾದ ಪಂಡ, ನಮನ ಕುಜಲ್ ತಾಲ್ನೈಕ್ ಒಂಜಿ ಎಣ್ಣೆ ಬೆಚ್ಚ ಮಲ್ಪುಗ. ಅಂಚನೆ ಎಂಕ್ ಏರ್ ಪಂತಿನಿ ಪಂಡ, ಎನ್ನ ಮೆಗ್ದಿ ಪಂತಿನಿ, ಒಂದು ಕುಜಲ್ ತಾಲ್ನೈಕ್ ಒಂಜಿ ಟಿಪ್ಸ್ ಪಂತೊಲಾಲ್. ಅಂಚ ಯಾನ್ ಫಾಲೋ ಮಲ್ದೆ ಎಂಕ್ ಆಡ್. ಅಂಚ ನಿಕ್ಲೆಡೆಲ್ಲ ಶೇರ್ ಮಲ್ತೊನ್ಗ ಪಂಡದು. ಪಂಡ ಪಿದೈ ಪೋದು ಪತವರೊಂದು ಪ್ರತಿಯೊರಿಯನ ಇಲ್ಲಡ್ ಇತ್ತನವೇ ದಾಸವಾಳ ಮಾಂತೆರ್ನ ಇಲ್ಲಡ್ಲ ಉಂಡು. ತಾರದೆಣ್ಣೆ ಮಾಮೂಲಿ ಅದು ಮಾಂತೆರ್ನ ಇಲ್ಲಡ್ಲ ಕೊನತ್ ಇಪ್ಪರು. ಬೊಕ್ಕ ಲಾಯ್ಕ್ ಕುಜಲ್ ಉದ್ದ ಬರ್ಪುಂಡು. ಅಂಚನೆ ಕುಜಲ್ ಉದುರುಜಿ. ಅಂಚನೆ ಶೋಕ್ ಲಾಯ್ಕ್ ನಿದ್ರೆಲ ಬರ್ಪುಂಡು ನೈಟ್. ಬಲೆ ಗೈಸ್, ಎಂಚ ಮಲ್ಪಿನಿ ಪಂಡ ತೂವೊಂದು ಬರ್ಕ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪೆ ಗೈಸ್. ಇನಿ ಒಂಜಿ ಎಣ್ಣೆ ಬೆಚ್ಚ ಮಲ್ಪುನ ಪಂದ್ ಕೊರ್ಪೆಯಾನ. ಎಣ್ಣೆ ದಾದಕ್ ಬೆಚ್ಚ ಮಲ್ಪುನ ಪಂಡ, ಕುಜಲು ನೈಸ್ ಆದ್ ಉಂತುಂಡು. ಬೊಕ್ಕ ಕುಜಲ್ ತಾಳುಂಡು ಪನ್ಪೆರ್. ಕೆಲದಕ್ಲು ಕುಜಲ್ ಉದುರುಂಡು ಪನ್ಪೆರ್ ತೈಕ್. ಬೊಕ್ಕ ನೈಸ್ ಉಂತುಂಡು. ಬೊಕ್ಕ ಕುಜಲ್ ಕಪ್ಪದು ಉಂತುಂಡು. ಬೊಕ್ಕ ಜಾಸ್ತಿ ಕುಜಲ್ ಪೂರ ತಾಲುಜಿ. ಬರ್ಚಿನಾಗ ಗಮ್ಮತ್ ಗಮ್ಮತ್ ಕೆಲ ಜನಕ್ತ ಕುಜಲ್ ಪೂರ ಪೋಪುಂಡು. ಅಂಚ ಪಾರ ಬಲ್ಲಿಂಡ ಯಾನ್ ಪನ್ಲಕ ಎಣ್ಣೆ ಬೆಚ್ಚ ಮಲ್ತುದು ರೆಡಿ ಮಲ್ತೀಲೆ, ಮಸ್ತ್ ಟೈಮ್ ಮುಟ್ಟ ದಿಯರ ಆಪುಂಡು. ಎಯ್ನ್ ಪೂರ ಪಾಡ್ದೆಂದು ಗೈಸ್ ತೂವೊಂದು ಬರ್ಕ. ನಿಕ್ಲೆಗ್ ಯಾನ್ ಎಣ್ಣೆ ಕುಜ್ಜಲ್ ತಾಳಂದಕ್ಕ ಎಣ್ಣೆ ಬೆಚ್ಚ ಮಲ್ಪುನ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿ ವಿಡಿಯೋ ಸಪೋರ್ಟ್ ಮಲ್ಪಲೆ. ದಾದ ಬೋರ್ಡ್ ಪೂರ ತೂವೊಂದು ಬಲೆ ಗೈಸ್. ರಡ್ಡ್ ಚಮಚ ಮೆತ್ತೆ, ನಮ್ಮ ಕಜಿಪುಗ್ ಪಾಡ್ಬತಿ ಅವೇ ಮೆತ್ತೆ. ದಾಲ ನುಂಗರ ಪೂರ ದಾಲ ಇಜ್ಜಿ. ಅಂಚನೆ ಗುಲಾಬಿ, ಗುಲಾಬಿ ಎಸ್ಸಾಲ್ ನುಂಗ ದೀಡ್ನ ಮಸ್ತ್ ಎಡ್ಡೆ. ಯಾನ್ ಒಂತೆ ನುಂಗುದುಂಡು. ಪನ್ನೀರ್ ಗುಲಾಬಿ ದೆತೊಂದೆ ಯಾನ್. ಇಲ್ಲಡ್ ಒವು ಗುಲಾಬಿ ಉಂಡು ಅವು ಪಾಡೊಲಿ. ಒಂಜಿ ಪತ್ತ್ ಉಂಡು ಕಿನ್ನಿ ಕಿನ್ನಿ ಪನ್ನೀರ್ ಗುಲಾಬಿ, ಅವುಲ ಪಾಡೊಂದುಲ್ಲೆ. ಐದ್ ಬೊಕ್ಕ ತಿಮರೆ ಪಾಡ್ಗ, ತಿಮರೆ ಪಾಡ್ರುಂಡು. ಒಂತೆ ತಿಮರೆ ಪಾಡೊಂದುಲ್ಲೆ. ಚಟ್ನಿ ಕಡೆಪತ್ತ ಅವೇ ತಿಮರೆ. ತಿಮರೆಡ್ ಏತ್ ಪ್ರಯೋಜನ ಉಂಡು ಪಂಡದು ತಿಮರೆ ಪಾಡ್ಯೆ. ಅಂಚಿನ ಕೈಬೇವು. ಕೈಬೇವು ದಾಯಿ ಪಾಡ್ನ ಪಂಡ, ಇತ್ತೆ ಕೆಲದಕ್ಲು ತುಗಾಲ್ ಪನ್ಪೆರತ, ತುಗಾಲ್ ಮಂಡೆಡ್ ಮಸ್ತ್ ಇಪ್ಪುಂಡು ಅಂದು. ಐಕ್ ತುಗಾಲ್ಗ್ ಬಾರಿ ಬೆಸ್ಟ್ ಮರ್ದ್ ಕೈಬೇವುದ. ಐಕ್ ಕೈಬೇವು ಪಾಡುವೆನ್. ಕೆಂಪು ದಾಸವಾಳ ಪಾಡೊಂದುಲ್ಲೆ. ಪಿಂಕ್ ದಾಸವಾಳ ಪಾಡೊಂದುಲ್ಲೆ. ನೆಟ್ ರೆಡ್ ಕಲರ್ದ ದಾಸವಾಳದ ಇರೆ ಉಂಡು, ಬೊಲ್ದು ದಾಸವಾಳದ ಇರೆಲ ಉಂಡು. ಪೂ ತಿಕ್ಕಿಜ್ಜಿ ಎಂಕ್. ಐಕ್ ಬೊಲ್ದು ದಾಸವಾಳದ ಇರೆಲ ಕೆಂಪು ದಾಸವಾಳದ ಇರೆಲ ಕೊನತ್ತೆ. ಐನ್ ಲಾಯ್ಕ್ ಕ್ಲೀನ್ ಮಲ್ತುದು ರೆಡಿ ಮಲ್ತಿತ್ತೇನು. ಬೊಕ ಬೇವಿನ ಸೊಪ್ಪು ಇತ್ತುನ ಬೇವಿನ ಸೊಪ್ಪು ಪಾಡ್ಲೆ. ಇಲ್ಲಡ್ ಇಜ್ಜಿ ಬೇವಿನ ಸೊಪ್ಪು. ಅಂಚದ ಯಾನ್ ಬೇವಿನ ಸೊಪ್ಪು ಪಾಡಿಜಿ. ಐಟ್ ಬೊಕ ದಾದ ಗೊತ್ತುಂಡೆ, aloe vera. Aloe vera ಒಂಜಿ ಪೀಸ್ ದೆತೊಂದೆ. ನಿಕ್ಲ್ ಯಾನ್ ಎಣ್ಣೆ ಏತ್ ದೆತೊನ್ಬರ್, ಮಸ್ತ್ ಎಣ್ಣೆ ದೆತೊಂಡ ಮಸ್ತ್ ಪಾಡೊಡಾಪುಂಡು. ದಾಸವಾಳ ಅಂಚನೆ ದಾಸವಾಳದ ಇರೆ, ತಿಮರೆ, ಗುಲಾಬಿ, ಬೇವಿನ ಸೊಪ್ಪು, ಅಂಚನೆ ಕೈಬೇ ಸೊಪ್ಪುಲ ಗಮ್ಮತ್ ಪಾಡೊಡಾಪುಂಡು. ಒಂತೆ ದೆತೊಂಡ ಒಂತೊಂತೆ ಯಾವುಂಡು. ಅಲವೀರದ ಪಾಡೊಂದುಲ್ಲೆ. ಅಲವೀರಲ ಅಂಚನೆ ಒಂಜಿ ಕಿನ್ಯ ಪೀಸ್ ದೆತೊಂದು ಯಾನ್ ಐನ್ಲ ಪಾಡ್ಯೆ. ಇತ್ತೆ ದಾದ ಮನ್ಪೊಡು ಪಂಡ, ತಾರೆದೆಣ್ಣೆ ಪಾಡ್ದು ಮೀಡಿಯಂ ಲಾಯ್ಕ್ ಕೊದ್ದಿಯವೊಡು. ತಾರೆದೆಣ್ಣೆ ಪಾಡ್ಗ. ತೂಲೆ, ಈ ಕುಪ್ಪಿಡ್ ಯಾನ್ ಒಂಜಿ ಕುಪ್ಪಿ ಎಣ್ಣೆ ಉಂಡು, ಪಾಡೊಂದುಲ್ಲೆ. ಎಂಕ್ ಏತ್ ಬೋಡಾತ್ ಒಂತೊಂತೆ ಎಣ್ಣೆ ಬೆಚ್ಚ ಮಲ್ತ್ ರೆಡಿ ಮಲ್ತಿಪೆ. ಇಂಚ ಎಣ್ಣೆ ಬೆಚ್ಚ ಮಸ್ತ್ ಮಲ್ತಿಯೊಳಿ, ದಾಲ ಆಪುಜಿ. ಏ ಪೊಗ್ಲು ದಾಲ ಪುಜಿ ಕುಜಲ್ಗ್ ಕುಜಲ್ ಬಾಂಡಲ ಸ್ಮೂತ್ ಆದಿಪ್ಪುಂಡು ಎಂಕೊಂದೆನ ಮೆಗ್ದಿ ಪಂತೀನಿ ಪಂಡ ಯಾನ್ ಕೇಂಡೆ ಕುಜಲ್ ಪೂರ ತಾಲು ಜೊತೆ ನೀನು ಆತು ನೈಸ್ ಎಂಚಿ ಇಪ್ಪುನು ಕುಜಲ್ ಅಂದ್ ಪೂರ ಕೇಂಡೆ ಐಕ್ ಪಂಡಲ ಅಲ್ ಉಂದು ಪೂರ ಪಂಡಲು ಲಾಯ್ಕ್ ನಿದ್ರೆಲ ಬರ್ಪುಂಡು ನೈಟ್ ಬೊಕ ಕುಜಲ್ ಆತು ಎನ್ನ ತಾಲೊಂದುಲ ಇಜ್ಜಿ ಪೂರ ಪಂಡಲು ಅಂಚ ಯಾನ್ ದಾಯೆ ಟ್ರೈ ಮಲ್ಪರೆ ಬಲ್ಲಿ ಬಂದು ಟ್ರೈ ಮಲ್ತೆ ಎಂಕ್ಲ ಆಂಡ್ ಅಂಚ ಇನಿ ಎಣ್ಣೆ ಬೆಚ್ಚ ಮಲ್ಪರೆ ಉಂಡು ನಿಕ್ಲೆಲ ತೋಜಗ ಅಂದ್ ಯಾನ್ ಇನ್ನಿತ್ತ ವೀಡಿಯೋಡು ನಿಕ್ಲೆ ತೋಜಪ್ಪ ಒಂದುಲ್ಲೆ ಎಣ್ಣೆ ಬೆಚ್ಚ ಮಲ್ಪುನ ಇಂಚ ಪಂಡುದು ಅಂತೆ ತಾರದೆಣ್ಣೆ ಪಾಡೊಂದುಲ್ಲೆ ಇತ್ತೆ ಮಸ್ತ್ ರೇಟ್ ಜಾಸ್ತಿ ಇತ್ತು ತಾರದೆಣ್ಣೆ ಇಲ್ಲಡೆ ತಾರ ಇತ್ತಿನ ನುಂಗದ್ ನಮಕ್ ರೆಡಿ ಮಲ್ಪರೆ ಆಪುಂಡು. ಒಂತೆ ಎಣ್ಣೆ ಪಾಡಿಯೆ ತಾರದೆಣ್ಣೆ ಮೀಡಿಯಂ ಉರಿಟ್ಟು ದಿಯೋಡು ಆಪುಂಡು ಗ್ಯಾಸ್ಡ್ ದಿಕ್ಕಿಲ್ಡಂಡಲ ಅಂಚನೆ. ಬೊಕ್ಕ ದಾದ ಪಂಡ ನಿಕ್ ಈ ಟಿಪ್ಸ್ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಬೊಕ್ಕ ಕುಜ್ಜೆಲ್ಲ ಉದ್ದ ಬರ್ಪುಂಡು. ಇತ್ತೆ ಕುಜಲ್ ಗಿರದಕ್ಲ ಮಸ್ತ್ ಆಸೆ ಇಪ್ಪುಂಡು ಕುಜಲ್ ಉದ್ದ ಆವೊಡು ಒಂದು ಈನ ಮಲ್ತುಂಡಲ ಕುಜಲ್ ಉದ್ದನೆ ಬರ್ಪುಜತೆ ಜೊತೆ ಇಂಚ ಪೂರ ಎಣ್ಣೆ ಬೆಚ್ಚ ಮಲ್ತ್ ಪಾಡೊಂದು ಇಪ್ಪುಲೆ ದಾಲ ಅಬ್ಬುಜಿ ದಾಲ ಎಫೆಕ್ಟ್ ಪೂರ ದಾಲ ನೆಟ್ ಯಾನ್ ಪನ್ನೇಟ್ ಮನೆ ಮದ್ದುಡು ಮನೆ ಮದ್ದು ಪಂಡವೇ ನಮ್ಮ ಇಲ್ಲಡಿತ್ತಿನ ತಯಾರು ಮಲ್ತದ ಎಣ್ಣೆ ಬೆಚ್ಚ ಮಲ್ಪಿನಿ ದಾಲ ನೆಕ್ ದಾಲ ನಮ್ಮ ಬೇತೆ ಐನಲ ಪಾಡೊಂದು ಇಜ್ಜತೆ ಗೈಸ್. ಕೆಲವು ಜನ ಪನ್ಪೆರ್ ಈರ್ನ ವೀಡಿಯೋ ತೂಪ ಅಂದ್ ಪನ್ಪೆರ್ ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ತೂರ ತಿಕ್ಕುನಲ ಅಂಚನೆ ಈರ್ನ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ ಪನ್ಪೆರ್ ಅವುಲ ಮಸ್ತ್ ಖುಷಿ ಆಪುಂಡು ಎಂಕ್. ಇಂಚನೆ ಸಪೋರ್ಟ್ ಬೋಡು ಗೈಸ್ ನಿಕ್ಲೆನ ಸಪೋರ್ಟ್ ಇತ್ತ್ಂಡ ಎಡ್ಡೆ ವೀಡಿಯೋ ಮನ್ಪರ ಎಂಕ್ಲೆಗ್ಲ ಖುಷಿ ಆಪುಂಡು. ಒಂದು ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ಹೆಚ್ಚಿನಕ್ಲೆ ಗೊತ್ತಿಪ್ಪರಲ್ಲ ಇಪ್ಪರ ಇಜ್ಜಿ ಪಂಡ ಊರುದಕ್ಲೆಗ್ ಗೊತ್ತಿಪ್ಪುಂಡು. ನಮ್ಮಲ ಫಸ್ಟ್ಗ್ ಎಣ್ಣೆ ಬೆಚ್ಚ ಮಲ್ತೊಂದು ಇತ್ತೆರ್ ಪಂಡೊಂದಿತ್ತೆರ್ ನಮ್ಮಲ ಕುಜಲ್ ಮಸ್ತ್ ಉದ್ದ ಇತ್ತು ನಾನು ಇಂಚನೆ ರೆಡಿ ಮಲ್ತೊಂದಿತ್ತನೆ ಎಣ್ಣೆ ಪೂರ ಅಂದ್. ಶೋಕ್ ಮಲ್ತ್ ಎಣ್ಣೆ ಕಾಯಡ್. ನಿಕ್ಲೆ ಡೌಟ್ ಇತ್ತು ಇಪ್ಪು ಮಂಡ ನೀನು ನುಂಗದೀದ್ಲ ಎಣ್ಣೆ ಬೆಚ್ಚ ಮಲ್ಪೊಲಿ ಅಂದ್ ಗ್ಯಾರಂಟಿ ನುಂಗದೀದ್ಲ ಎಣ್ಣೆ ಬೆಚ್ಚ ಮಲ್ಪೊಲಿ. ಇತ್ತೆ ಮಾಂತೆನೆ ಇಲ್ಲಡ್ಲ ಇತ್ತೆ ದೇವೆರೆಗ್ ಪಟಕ್ ಅಂದ್ ಪೂ ಕೊನಪೆರ್ ಪೇಟೆಡ್ದ್ ಪನ್ನೀರ್ ಗುಲಾಬಿದ ಪೂರ ಐನ್ ವೇಸ್ಟ್ ಮಲ್ಪೊಚ್ಚಿ ಇಂಚ ಎಣ್ಣೆ ಬೆಚ್ಚ ಮಲ್ತ್ ಕುಜಲ್ ಪಾಡ್ಲೆ ಜೋಕ್ಲೆಗ್ಲ ದಾಲ ಆಪುಜಿ ಪಾಡೊಲಿ. ನಮ ಎಣ್ಣೆ ಬೆಚ್ಚ ಮಲ್ಪತ್ತ ದಾಲ ಆಪುಜಿ ಎಣ್ಣೆ ಬೆಚ್ಚ ಮಲ್ತ್ ಪಾಡ್ಂಡ. ಎಣ್ಣೆ ರೆಡಿ ಆಂಡ್ ಗೈಸ್ ಇಂಚ ಕಲ್ಲರ್ ತೂಲೆ ನಮ್ಮ ಪನ್ನೀರ್ ಗುಲಾಬಿ ಪಾಡ್ಬತ್ತೆ ಇಂಚ ಕಲ್ಲರ್ ರೆಡಿ ಆತುಂಡು ಒಂಥರ ಘಮ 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 ಅಂದ್ ಪರಿಮಳ ಬರ್ಪುಂಡು. ಇತ್ತೆ ಹೆಚ್ಚಿನಕ್ಲೆಗ್ ಎಂಕ್ ನೈಟ್ ನಿದ್ರೆ ಬೂರುಜಿ ಪೂರ ಪನೊಂದು ಇಪ್ಪೆರತೆ ಇಲ್ಲ ಇಂಚ ಮಲ್ಪುಲೆ ರೆಡಿ ಮಲ್ತುದು ಡೈಲಿ ಪಾಡ್ಲೆ ದಾಲ ಎಫೆಕ್ಟ್ ಇಜ್ಜಿ ಕುಜಲ್ಲ ನೈಸ್ ಉಂತುಂಡು ಕಪ್ಪು ಉಂತುಂಡು ಅಂಚನೆ ಕುಜಲ್ ತಾಳ್ನಲ ಕಡಿಮೆ ಆಪುಂಡು. ಎಂತ ಮಾಮೂಲಿ ಮಾತೆರ್ನಿಲ ಅಡ್ಕಲ ತಾರದೆಣ್ಣೆ ಕೊನೊಪೆರತ್ತೆ ಗೈಸ್. ಇಂಚೊರ ಟ್ರೈ ಮಲ್ಪೆ ನಿಕ್ಲು ಐದು ಬೊಕ ಎಂಕ್ ಒಂಜಿ ಕಮೆಂಟ್ ತೆರಿಪಲೆ ಎಂಚ ಬತ್ತುದು ಏರ್ ಪೂರ ಟ್ರೈ ಮಲ್ತಾರ್ ಪಂಡುದು. ತೂಲೆ ಉಂದೆನನ ಅರ್ತುದು ಒಂಜಿ ಕುಪ್ಪಿಡ್ ಪಾಡ್ದೀಂಡಾಂಡ್ ತೂಲೆ ಏತ್ ಶೋಕ ಐತ್ ಬೈದಿನ ಪಂಡುದು ಅಂಚ ಘಮ ಘಮ ಪರಿಮಳ ಬರೊಂದುಂಡು. ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ ಗೈಸ್. ಕುಕ್ಕು ಪೂರ ಪೆಜ್ಜೊಂದು ಬೈದ್ಯಾನ್ ತೂಲೆ ಶೋಕುಂಡು ಕುಕ್ಕು ಪಂಡ ಪರ್ಂದರ ಸ್ಟಾರ್ಟ್ ಆಪಿನಾತೆ ಕುಕ್ಕುದ ಚಂಡುರ್ಲಿ ಮಲ್ಪೊಡುಂದು ವನಸು ರಡ್ಡು ಜಾಸ್ತಿ ಸೇರುಂಡು. ಕುಕ್ಕುದ ಚಂಡುರ್ಲಿ ಕುಕ್ಕುದ ಕಜಿಪುಡು ಈ ತರಕಾರಿ ಕಜಿಪು ಬಾಯಿ ಪತ್ತುಜಿ ಇಂಚ ಕುಕ್ಕುದ ಟೈಮ್ಡು ಕುಕ್ಕುದೇ ಉಣಸು ತರಕಾರಿ ಅಂಚನೆ ಒರಿದಿಪ್ಪುಂಡು ಗೈಸ್. ತೂಲೆ ತೂಲೆ ಶೋಕುಂಡು ಕುಕ್ಕುಲ ಕುಕ್ಕು ಜನಕ್ಲೆ ತೂದು ಆಸೆ ಅವು ಗೈಸ್. ತೂಲೆ ಲಾಯ್ಕುಂಡು ಕುಕ್ಕು ಪಂಡ ಕಾಟು ಕುಕ್ಕು ಉಂದು. ಇತ್ತೆ ಚಂಡೂರ್ಲಿ ಎಂಚ ಮಲ್ಪುನ ತೂಕ ಗೈಸ್ ಒಣಸ್ ಆವೊಡು ಕಜಿಪು ಬಾಯಿ ಪತ್ತುಜಿ ಕುಕ್ಕು ತೂದು ಕುಕ್ಕುಡೆ ವನಸ್ ಮಲ್ಪುಗಂದ ಆಪುಂಡು. ಒಂಜಿ ತೋಪ್ ತಂದ ಗೈಸ್ ಬೊಕ ಕುಕ್ಕು ಪೂರ ಕ್ಲೀನ್ ಮಲ್ತೊಂದು ಬತ್ತೆ. ಕುಕ್ಕುದ ಚಂಡುರ್ಲಿ ಮತ್ತು ವನಸ್ ಮಲ್ಪೊಡು ಪಂಡುದು ಎಡ್ಡೆ ಚೆಕ್ ಮಲ್ತ ನೋಡು ಇಜ್ಜಿಂಡ ಗೊತ್ತಾಪುಜಿ. ಎನ್ನ ಮಗನ ಮೂಲು ಉಪದ್ರಲ ಆವೊಂದುಂಡು ಆಯನ ಬೇತೆನೆ ಬೇಲೆ ಆವೊಂದುಂಡು. ಹ್ಞೂ ಒಂತೆ ಒಂತೆ ನೀರುಳ್ಳಿ ಪಾಡೊಂದುಲ್ಲೆ. ರುಚಿಗೆ ತಕ್ಕ ತುಪ್ಪು. ಚ ಮೂಜಿ ಮುಂಚಿ ದಿಕ್ಕೆಳ್ಳು ಪಾದ ಊಟ ಅರ್ಧ ಪತ್ತ ಬೈತೆ. ಇಂಚ ಉಪ್ಪುಂಚಿ ಮಂತನ ಸೂಪರ್ ಆಪುಂಡು. ಗ್ರೈಂಡ್ ಮಲ್ಪುನ ಇರ್ಲ ಚರ ಮಿಕ್ಸ್ ಮಂತೊಂಡು ಟೊಮೆಟೊ ಪಾಡೋಡು ಸೂಪರ್ ಆಪುಂಡು. ಟೊಮೆಟೊ ಪಾಂಡ ಕುಕ್ಕುದ ಚೆಂಡುಟ್ಲಿಕ್ಕೆ ನೀರುಳ್ಳಿ ಪಂಡಲ ಸೂಪರ್ ಆಪುಂಡು. ನೀರುಳ್ಳಿ ಪಾಡ್ಯಾನ ಈತೆ ಸಿಂಪಲ್ ಅದು ಕುಕ್ಕುದ ಚೆಂಡುರ್ಲಿ ರೆಡಿ. ಅಪ್ಪು ಸೌಂಡ್ ಏನು ಮಲ್ಪಿನ, ಸೌಂಡ್ ಏನು ಮಲ್ಪುನು ಆಂಡ್ ಗೈಸ್ ತುಲಿ ಏತು ಸೂಪರ್ ವೈದ್ಯನಿಂದು. ಮಿನ್ನು ಜೆತೋಂದುಲು ಮರತ್ತ ಗುತ್ತಿಡು ಮುಲು ಬರ್ಪ ಬರ್ಪೆ ಈ ದೂರ ಮಗೆ ತೋಂದುಲ್ಲೆ ಬಲ್ಲಿ. ಒಯ್ ಇಲ್ಲಡ ಜಾಗಿಜ್ಜ ನಿಕ್ ಮೂಲು ಬತ್ತ ಜೆತ್ತು ಜಿಂಡ ಅಲ್ಲೇ ಪಿದಾಯಿ ಬತ್ತ ಜೆತ್ತುಂಡ ಫುಲ್ಲು ತಂಪಾಪುಂಡು. ತಂಚ ಪಿದಾಯಿ ಬತ್ತ ಜೆತೋಂದೊಲು.